ಬಾಸೆ ರಾಜರು ಕೂಡ ಪೋಯರು ಬಾರ್ಗೇನ್ ಮಂತದ್ದು ಕೂಡ ಪೋಯರು ಅಪ್ಪದ ಕಾವೇಲಿ ದೇತವನರೆ ಎಂಕಲ್ನ ಸಾನ್ ಬಾಬುದ ಫ್ರೆಂಡ್ ಆಯಿರ್ತಿಲ್ಲ ಮ್ಯಾವ್ ಅತ್ತೆ ಸಾನು ಓಡೆ ಪೋರ ಬಿಡ್ಲ ಏನು ಅಯ್ಯೋ ಪೋಂಡು ಶೇ Hi lovers family guys, good evening ಮಾತಾಡಕ್ಲ ಸಾನ್ವಿ good evening ಪನ್ಲೆ good evening. ಇದು ವ್ಲಾಗ್ ಡೈಲಿ ರುಟೀನ್ ವ್ಲಾಗ್. ಸೊ ಇನಿ ನಮ್ಮ ಇಲ್ಲಾಗ ಸಾನ್ವಿನ ಅಣ್ಣೆ ಬರೋದಿಲ್ಲ ರತಿ ಸಾನ್ವಿ ಏರಣ್ಣ ಏರಣ್ಣ ದಕ್ಷಣ್ಣ ಬರೋದಿಲ್ಲ ಆಗ್ಲೇ ರಜೆ ಸಮ್ಮರ್ ಹಾಲಿಡೇಸ್ ಅಂಚಾದ್ ಬರೋದಿಲ್ಲ ಇರ್ಬೇಕ ಕೆಲವು ಫಂಕ್ಷನ್ ಎಲ್ಲ ಬರೋಂಡು ಮದ್ಮೆ ಪೂರಂಡು ಅಂಚಾದ್ ಇತ್ತ ಬರೋದಿಲ್ಲ ಅಕ್ಲು ಅಂಚನೆ ನಮಕ್ ಪುರಾಲ್ ದೇವಸ್ಥಾನಗ್ಲ ಪೋರಂಡು ಕಡೇತ ದಿನ ಒಂಜಿ ಲಾಸ್ಟ್ the ಚಂಡಿಗೆ ಅಂಚದ ಅಡೆಗ್ಲ ಪೋರಂಡು ಬಯ್ಯದ ಪೊರ್ತು ಪೋಯಿ ತಕ ಎಂತ ವ್ಲಾಗ್ ಎಂಚ ಪೋಪುಂಡು ಪಂದ್. ಸೊ ಎಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಪೊಡ್ದು ಬೋನಿಕುಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಂತನ್ಲೆ ಅಂಚನೆ ಲೈಕ್ ಲ ಮಲ್ಪ್ಲೆ ಏರ್ ಬತ್ತೀರ್ ವೈದ್ಯರ್. ಸರಿ ಗೈಸ್ ಈತನ್ ಮನೊಂದು ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬೇಕಾತೆ. ಸಾನು ನನ್ನ ಅಣ್ಣೆ ಬರೋದಿಲ್ಲ ಇರುತ್ತೆ ಅದಕ್ಕೋಸ್ಕರ ಈ ಸಮ್ಮರ್ಗೆ ಒಂಜಿ ನಮ್ಮ ಲಸ್ಸಿ ಮನ್ಪುಗ ಹೋಮ್ ಮೇಡ್ ಲಸ್ಸಿ ಹಾಗೆ ಸಾನ್ವಿ ಲಸ್ಸಿ ಮನ್ಪುಗಾನೆ ಜೈ ಮನ್ಪುಗತೆ ಎಂಗಲ್ಲ ಸಾನ್ ಬಾಬಾ ಲಸ್ಸಿ ಮನ್ಪು ಇರ್ಗೆ ಲಸ್ಸಿ ಮನ್ಪರದ ಅದು ಬೋರ್ಡ್ ಸಾನ್ವಿ ಕಜಬ್ ಬೋಡತೆ ಕಜಬ್ ದಿಪ್ಲೆ ಹಾ ಅವೇ ದಿಪ್ಲೆ ಕಜಬ ಎಸ್ ಕರ್ಲಿ ಅಮ್ಮ ಏ ಈರ್ ಮನ್ಪೋರ ಏನ್ ಮನ್ಪೋಡ ಈರ್ ಮನ್ಪೋರ ವೈಟ್ ಮನ್ಪುಗ ವೈಟ್ ನೈಟ್ ಮಾಪುಗಾನೆ ಐತೆ ಮಲ್ಪುಗ ಪಾಡ್ಗಾನೆ ಪಾಡ್ ಇರ್ ಮಾಪಿ ಎಂಕಲ್ಲ ಕುಕ್ಕು ಕುಲ್ದೇರ್ತುಲೆ ಒಂಜಿ ಲಸ್ಸಿ ಮಲ್ಪರೆ ಸಕ್ಕರೆ ಪಾಡೊಂದುಲ್ಲೆ ಬೇ ಐತಲೆ ಪಾಡ್ದ ಹಾಂಡ ಸಕ್ಕರೆ ಪಾಡ್ಗ ಇಂಚ ಪಾಡ್ಗ ತಕ್ಕಿ ಬಿಡ್ಲಿ ಬಾಬಾ ಇಂಚ ಪಾಡ್ಗ ಇಂಚ ಪಾಡೋಡು ಸಕ್ಕರೆ ಇಂಚ ಪಾಡಿಯಾನ ಅಂತ ಗುರ್ರ ಮಾಪುಗಾನೆ ಗುರ್ರ ಮಾಪುಗ ಓ ಮಿಕ್ಸ್ ಮಾಪುರ ಮಿಕ್ಸ್ ಮನ್ಪುಂಡು ಸನ್ನಿ ಮಿಕ್ಸ್ ಮನ್ಪುಂಡವು ಐಸ್ ಕ್ರೀಮ್ ಮನ್ಪುವಾರ ನಾನು ಗುರ್ರ ಮನ್ಪುಗನಾ ಎಂಚ ಗುರ್ರ ಮನ್ಪುನು ತಿಕ್ಕ ಹೊಡತಿ ಪ್ಲಗ್ ತಿಕ್ಕ ಹೊಡತಿ ನಮ್ಮ ಒಡೆ ತಿಕ್ಕವರ್ ಓಲ್ ತಿಕ್ಕವರ್ ಅಡೆ ತಿಕ್ಕವರ ಗೈಸ್ ಎಂಗುಲ್ ಜ್ಯೂಸ್ ಮಲ್ಪುನ ಮಲ್ತ ಇತ್ತೆಂಗ್ಲಿ ದೆಪ್ಪರೆ ಬರೋದು ನಿಜ್ಜೆಂದು ಭಯಂಕರ ಗಟ್ಟಿ ಆತನ ಮಾರೆ ಎಂಚ ದೆಪ್ಪುನ್ ಸಣ್ಣ ಇತ್ತೆ ನಮ್ಮ ಎಂಚ ದೆಪ್ಪುನು ಅವೇ ಜ್ಯೂಸ್ ಮಾಪರೆ ಆಪುಜಿ ಜಿನ್ನಲ್ಲ ದಾದ ನಿತ್ತೆ ಒಂದು ಭಯಂಕರ ಒತ್ತುಂಡಲ್ಲ ಬರೋಂದು ದಾದನ ಗಟ್ಟಿ ಆಂಡವು. ಸೊ ನಮ್ಮ ರಾಜರೇ ಬರೋಡು ಜ್ಯೂಸ್ ಕೊರ್ಲಾಕನೆ ನಮ್ಮ ಅದೇ ಎಂಗಲ್ನ ದಕ್ಷ ಬಾಬು ಅಡೆ ಅಡೆ ಬೂಬು ನೀರು ತುಲೆ ಬತ್ತದು ಪೋಕ್ರಿ ಮಲ್ಪರ ಸ್ಟಾರ್ಟ್ ಎಂಗಲ್ನ ಬಾಲೆ ಅದೇ ಅದೇ ಬಾಬಾ ಗಿಡಕ್ಕೆ ನೀರು ಪಾಡ್ರಿ ಬಾಬುನಾ ಅಂದೆ ಇರು ಇಡಲೆಗೆ ಇಡಲೆ ದಕ್ಷ ಬಾಬಾ ಇಡಲೆ ಹಾಯ್ ಮಪ್ಪಲೆ ಹಾಯ್ ಮಪ್ಪಲೆ ಇರು ಹೊಲ್ತು ಬರ್ತೀನಿ ಬೆಂಗ್ಳೂರ್ದು ಬರ್ತೀನಿ ಏದ್ ದಿನ ರಜೆ ತುಲೆ ಶಾನು ಪೋಕ್ರಿ ಮನ್ಪಣ್ಣ ಯಪ್ಪ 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 ದೊಡ್ಡ ಜನಕ್ಕೆ ಲಾಯ್ಕ ಹಣ್ಣು ಪೋಕ್ರಿ ಮನ್ಪರೆ ತಿಲ್ಲ ಗೈಸ್ ನಾನು ಇಲ್ಲಿ ಹೋಗ್ತೀನಿ ನಿಂಗಲ್ಲ ನನ್ನ ಡುಬ್ಬ ಪೂರಾರು she she ಸಾನ್ವಿಲ ದಕ್ಷಲ ಒಂತೆ ಪೋಕರಿ ಪೂರ ಮಲ್ತದ ನನ್ನಂತೆ ಬರ್ತಡೆ ದಕ್ಷ ಬಾಬಾ ಪಿದಾಡ್ವೇರ್ ಅಕ್ಲೆಗ್ ಬೇತ ಕಡೆ ಫಂಕ್ಷನ್ ಉಂಡು ಅಂಚಾದ ಇತ್ತೆ ಒಂಜಿ ಬಯ್ಯದ ಪೊರ್ತುಗ ಅಕುಲು ಪೋಂದಿಲ್ಲ ಟೆಂಪಲ್ಗೆಲ್ಲ ಬತ್ತೀಜೇರು ನೆಕ್ಸ್ಟ್ ಟೈಮ್ ಬರ್ಪೇನ್ ಪಂಡೇರ್ ಅಂಚ. ಸೊ ರಡ್ಡು ಜನಕ್ಲಿತ್ತೆ ಸಾಕಾತಂಡು ಗೊಬ್ಬು ಗೊಬ್ಬುದು ನನ್ನಂತೆ ಪಿದಾಡ್ವೇರ್. ಬಾಯ್ ಬಾಯ್ ದಕ್ಷ ಮಾಮಿಂಗ್ ಟಾಟ ಇಜ್ಜಾ ಬಾಯ್ ಗೈಸ್ ಅಂಕುಲ್ ಇತ್ತೆ ಪೊಳ್ಳಲಿ ದೇವಸ್ಥಾನ ಬಿದ್ದಡಿಯ ಒಂಜಿ ನಾಲರ ಅಂಡ್ ಮಾತ ಫ್ಯಾಮಿಲಿ ಪೋಂದುಲ್ಲ ನಮ್ಮ ಅಪ್ಪಕನ ಅಕುಲ್ಲ ಪೋದಾಂಡ್ ಆಲ್ರೆಡಿ. ಸೊ ಅಕುಲ್ಲ ನಾ ನೆಕ್ಸ್ಟ್ ಬರ್ಪೇರಿಗೆ ಎಲ್ಲ ಒಂಜಿ ಮದ್ಮೆ ಉಂಡು ಅಂಚ ಅದು ಪೋಯೇರು ಅತ್ತ ಮೇಡಮ್ ಎಸ್ ಎಂಗಲ ಕಿನ್ನಿ ಕೊಟ್ಟಿ ಕುಲ್ದೇರು ಸುಲೆ ಮುಲು ಸನ್ನಿ ಹಾಯ್ ಮನ್ಪ್ಲಿ ಎದುರು ಬಿದ್ದಾಡ್ನು ದೇವಸ್ಥಾನಗ ಮುಲ್ ಮಾಮ್ ಬರ್ಪೇರು ಮತ್ತೆ ರೆಂಡು ತಮ್ಮ ನಮ್ಮ ಮಾಮನ ಅಂಗಡಿ ಒಂದುವೆ ಒಂದುವೆ ಮಾಮನ ಅಂಗಡಿ ಒಂದು ಪಾರ ಆರು ನಾಡುವೇರು ಆರಿಗೆ ಆರ್ಡ್ರ್ ಬತ್ತ ನಾನು ರಾಜರೇ ಮಾತಾಡಲ್ಲ ರಾಜರೇ ಮನೆ ಪೂಜಾರಿ ರಾಜರು ಜಾಲಿ ಜಾಲಿ ರಾಜರೇ ದಾದನ ಬಾರಿ ಅಂದು ದಾದಿ ಸಣ್ಣ ಪೋಯ್ ಅಜ್ಜ ಬರೋಡತೆ ಅಜ್ಜ ಅಜ್ಜ ಬರೋಡತೆ ಲೆಪ್ಲೆ ಅಜ್ಜನ್ ಅಜ್ಜನ್ ಲೆಪ್ಲೆಗೆ ಒಂದು ನೀರು ಅಜ್ಜನ ಅಂಗಡಿ ಮೂಲತ ಅಲ್ಲ ಬಂದ್ ಮಂತೀರ ಅಜ್ಜನ ಅಜ್ಜ ಬಲಿ ಬೇಗ ಬಲಿ ಲೇಟ್ ಅನ್ಪಂಡಿ ಬತ್ತಾ ಇಂಗಲ್ಲ ಸಾನ್ ಬಾಬಾದಲ್ಲಿ ಗಟ್ಟಿ ನಿದ್ರೆ ಸನಿ ನೇ ಗೊಬ್ಬನ ಬಿಡ್ಚಾ ಏ ಸನು ಗೊಬ್ಬನ ಬಿಡ್ಚಾ ಸನು ರಜರೆ ಲಕ್ಕಲೆ ಸನಿ ಎಂಚಿನ ಗಟ್ಟಿ ನಿದ್ರೆ ಒಂದು ಹಾ ಲಕ್ಕಲೆ ಪಾರ್ಕಿಂಗ್ ತುಲೆ ಇಡೀಕ್ಕ ಗಾಡಿ ಜನಕ್ಲೇರ್ ಜಾಸ್ತಿ ಗಾಡಿ ಏನು ಅದೇ ಜನಕ್ಲೇರ್ ಜಾಸ್ತಿ ಗಾಡಿ ಉಂಟು ಧೂಳು. ಯೋಗೇಂದ್ರ ಸ್ವಾಮಿ ಇವರಿಂದ ಕೇಳಿ ಆನಂದಿಸಿ. ಈ ಕ್ಷೇತ್ರಕ್ಕೆ ಬರ್ತಕ್ಕಂಥವ್ರು ಹೋಗ್ತಕ್ಕಂಥವ್ರು ಎಲ್ಲರೂ ಕೂಡ ತಮ್ಮ ಕೈಲಾದ ದಾನ ಧರ್ಮ ಮಾಡಿ ಬಂಧುಗಳೇ, ಯಾರು ಸುಮ್ಮನೆ ಹೋಗ್ಬೇಡಿ. ಈ ಗೀತೆ ನಮಗೋಸ್ಕರ. ಸಾನ್ ಬಾಬಾ ಪೂರ ಗೊಬ್ಬನ ತೋಜೊಂದಿಲ್ಲ ಅದೇ ಸಾನು ಅಂಚಿಡ್ಲಿ ಇಂಚಿಡ್ ಪೂರ ಗೊಬ್ಬನ ಹೋಗೊಬ್ಬ ನಾವಿರೇನೆ ಹೋಗೊಬ್ಬ ನಾವು వచ్చిన బోడా మూతులు మంకి నీళ్ళు మంకి నీళ్ళు నూనెటే అదే ಕೈ ಮುಗಿದು ಬತ್ತಾ ಯೋಜನೆ ಮೋನೆ ಮಾತ್ರ ತೋಜಿಸಿ ಎಂಕ್ಲೆಗ್ ಆತ ರಶ್ ಮಸ್ತ್ ಲೈನ್ ಉಂಟು ಅಂತ ಮೂಲು ರಂಗೋಲಿದ ಕಾಂಪಿಟೇಷನ್ ಉಂಟು ಫುಲ್ ರಂಗೋಲಿ ಬಿಡ್ಕೊಂಡು ಮಾತ್ರ. ರಾಜರೇ ನಾನು ಸ್ವಲ್ಪ ಮಂಗಿ ಮಲ್ತೀನಿ ಅಪ್ಪದ ಕಾವಲಿಗೆ. ಅಪ್ಪದ ಕಾವಲಿ ಅಪ್ಪ ತಿನ್ನಂದು ಕೆಲವು ಸಮಯ ಅಂಡೆ ಕುಲ್ ರಾಜರು ಕೂಡ ಪೋಯರು ಬಾರ್ಗೇನ್ ಮಂತದ್ದು ಕೂಡ ಪೋಯರು ಅಪ್ಪದ ಕಾವಲಿ ದೇತವನರೆ ರಾಜರಿಗೆ ಅದನ್ನ ಮನಸ್ಸಾಣ್ ಕೂಡ. ಫೈನಲಿ ರಾಜರಂಜಿ ಅಪ್ಪದ ಕಾವಲಿ ತೊಂಡಿರು ಸಕ್ಸಸ್ ಆಫ್ ಅಪ್ಪದ ಕಾವಲಿ ಹೊರ ಬೋದು ಕೊಡಪಿರ ಬತ್ತದ ತೊನ್ನಿ ರಾಜರು ರಾಜರೇ ನಮ್ಮ ಎದುರು ನಾನು ಅಲ್ಪ ಕೂಡ ಬಂತೆ ನಾನು ಮುನ್ನೂತ್ತ ತೊಂಡಿದ್ದೆ. ಅಯ್ಯೋ ದೇವರೇ ಎಂಚಿನ ಕತೆ ವೀಡಿಯೋ ಮಲ್ಪನಾಗ ಏನಾದ್ರು ಒಂಜಿ ರಡ್ಡು ಫೀಟ್ ದೂರ ಯಾನ್ ವೈಡ್ ಆಂಗಲ್ ದೀತೆ ಒಂಜಿ ಮೀಟರ್ ದೂರ ನಮ್ಮಲ್ಲ ತಪಾಲೆಲ್ಲ ಅದೇ ಹೋಯ್ ನನ್ನ ಸಾನ್ವಿನ ನನ್ನ ತುಕ ಸಾನಗು ಏಜಾಂಡ್ ನನ್ನ ಬೋಪನ್ ಸೀದೆ ಇಲ್ಲಗ ಮೇಡಮ್ ಕಾರ್ನ್ ದಿನ sweet corn healthy ಹೌದಲ್ಲ ಅಪ್ಪುಜಿ ಅದೇ ಸಾನು ಶಾಪುಂಡೆ ಎಮ್ಮೆ ಉಂಡೆ ಎಮ್ಮಿ ಎಮ್ಮಿ ಗಾಡಿ ತುಲೆ full block full block ಆತನ. ಅಂಕಲ್ ಶಾನ್ ಬಾಬು ಮಾತ್ರ ಸೋಕುಡು ಕಾರ್ನ ತಿನ್ನೊಂದು ಬ್ಲಾಕ್ ಇಡ್ಲ ಅತ್ತದಾನ ಬ್ಲಾಕ್ ಇಡ್ಲ ಶೋಕ್ ಅದೇ ಲೈಟಿಂಗ್ ಬರುತ್ತೆ ನನ್ನ ಶೋಕ್ ಲೈಟಿಂಗ್. ರಾಜರ್ನ ದೊಡಮನಿಲ್ಲ ಅವತ್ತ ಮೇಲೆ ಅಂಬ ಬರುಂಡು ಅದೇ ಸಣ್ಣ ಅಂಬ ವಶಲದ ದೊಂಪಲುಂಡು ಅಂಬಲುಂಡು ಅಮ್ಮನ ಕೊಬ್ಬರ ಪೋಯಿರ್ ಮಿತ್ತದಲೆ. ಸಣ್ಣ ಶೋಕುಂಡಿ ಸಾನ್ವಿಗೆ ಒಂಜಿ ವರ್ಷ ಪುನಗಿದೆ ಬೈದಿನಿ ನಾನು ಬೊಕ ಬೈಜ್ಜಿ. ಸೊ ಮಸ್ತ್ ಎಡ್ಡೆ ಪ್ಲೇಸ್ ಮಾತ್ರ ಅಂದು ಫುಲ್ ಕಂಡ ತುಲಿ ಕಂಡ ಒಂದಿಲ್ಲ ಕಲ್ಲ ತೋಂದು ಪರ್ತೆ ಕ್ಲಾರಿಟಿ ಇಜ್ಜಿ ಆತು ಕತ್ತಲ ಒಂಬತ್ತನ ಮಾಪ್ಲಿ ಟೀ ಮಾಪ್ಲಿ ತಿಲಂಗಲ ಸಣ್ಣ ಬಾಬಾ ಗಂತಿಕದನ್ ಟೀ ಮಾಪನ ತಿರುವತ್ತಿರೋಲ್ ವಾಕಿಂಗ್ ಮಲ್ಪರ ಬೋದಿತ್ತಿರಕಲ್ ವಾಕಿಂಗ್ ಆರ್ ಬನ್ನಗನೆ ಡ್ಯೂಟಿ ಮತ್ತೆ ಒಂಬರೊಂದುಲ್ಲೇರ್ ಅತಿ ಈರ್ ಬನ್ನಗನೆ ಡ್ಯೂಟಿ ಮಂತ ಬರೋದಿಲ್ಲ ಬನ್ನಗನೆ ಬನ್ನಗನೆ ಡ್ಯೂಟಿ ಮಂತ ಬರೋದಿಲ್ಲ. ಅಲ್ಲಿ ಅಂಬೋ ಬನ್ನಿ ಸುನು ಅಂಬೋ ಬನ್ನಿ ಅಲ್ಲಿ ಹಣ್ಣು ಉಲ್ಲ ಇರ್ತಿಲ್ಲ ಮುಲು ಹಣ್ಣು ದಾದ ಪದ್ಯ ಅಂತಿನ ಮಕ್ಕ ಮೆಲ್ಲಯ್ಯ ಜಂಪಿಂಗ್ ಜಂಪಿಂಗ್ ಕಾಗು ಜಾತೆ ಎಂಗಲ್ನ ಸಾನ್ ಬಾಬುದ ಫ್ರೆಂಡ್ ಆಯಿರ್ತಿಲ್ಲ ಮ್ಯಾವ್ ಅತ್ತೆ ಸಾನು ಓಡೆ ಪೋರ ಬಿಡ್ಲ ಏನು ಅಯ್ಯೋ ಪೋಂಡು ಶೇ ಪೋಯಿನತೆ ಅಲ್ಲೇ ಪತ್ತೊನ್ನಿతుಲೆ ಅಣ್ಣೆ ಮ್ಯಾವ್ ಸೆಕೆಂಡ್ ಕೊರ್ಪುಂಡದಲ್ಲಿ ಸೆಕೆಂಡ್ ಸೆಕೆಂಡ್ ಕೊರ್ಪುಜಾ ಸೇರ್ ಕಲ್ಪ ಆದೋಡು ಹ್ಯಾಂಡ್ಸ್ ಅಪ್ ಮಲ್ಪುಂಡ ಈರು ಟ್ರೈನಿಂಗ್ ಕೊರೋಡಿ ಏಕ್ ಸೆಕೆಂಡ್ ಕೊರ್ಪಿನ ಪುರ ಅಂದ ಶೇ ಅಂದ ಕಲ್ಪ ಓಡೈಕ್ ಈರು ಅಂದ್ ತುಲೆ ಹಾ ಮತ್ತೆ ಹ್ಯಾಂಡ್ಸ್ ಅಪ್ ಒಂಜಿ ಮನ್ಪುಂಡ ಆತಿ ಮತ್ತೆ ಹಾಕೊಚ್ಚಿ ಸಾನ್ವಿ ನಾನು ಐಕ್ ಸ್ಕೇಲ್ ಸ್ಕೇಲ್ ಕೊರ್ಪಿ ನಮ್ಮ ಪತಂಪಕ್ಕನ ಸಾನು ಮೇವ ಪತವಕ್ಕನ ಎಂಗಲ್ ಪತವ ಬಾ ಎಂಗಲ್ ಪತವ ಬಾ ಎಂಗಲ ಸಾನ್ ಬಾಬಾಗ ಕೊಡಂಜಿ ಗೊಬ್ಬುನದಿ ಕಂತಲೆ ವಾ ದಾದೇವು ದಾದೆ ಸಾನ್ ಮೇವು ದಾದೆ ಹಾ ಅಂಚನ ಗೊಬ್ಬುನು ಅಲ್ಲಿ ಕೊಟ್ಟರೆ ಗಿಳಿ ತೂತಾರೆ ತೂತುಜಾರೆ ನಾಡ್ಲಿ ತುಕ ಬಲೆ ಇಡಗಲಿ ತೋಜಾವೆ ಅನ್ಬಾ ಬಲೆ ಬಲೆ ನನ್ನೈತೆ ನಮ್ಮ ಮುಲ್ಪ ಒಣ ಸಾದ್ ಪಿದಾಡುವ ಇನ್ನಿತ ವ್ಲಾಗ್ ಈತೆ ಗೈಸ್. ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಅಂಡ please like share subscribe ಮನ್ಪ್ಲೆ. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಶಿಲ್ಪಾ ಕರ್ಕೇರ ಮೇರ್ ಪಾಡ್ದಿರ್ ಬೇಬಿ ಪ್ರಾಡಕ್ಟ್ ನಮ್ಮ ಹೋಮ್ ಡೆಲಿವರಿ ಕೊರ್ಪರೆ ಕಿನಿಗೋಳಿಗಂದು. ಸೊ ಕಿನಿಗೋಳಿ ಪಡುಬಿದ್ರಿ ಸುರತ್ಕಲ್ ಮುಟಲ ಕಂತು ಕೊರ್ಪ ನಮ್ಮ ಕಾಪು ಮುಟಲ ಬರೋಲಿ ಪ್ರಾಬ್ಲಮ್ ಇಜ್ಜಿ. So products board ಇತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಕಮೆಂಟ್ ಪಾಡ್ನಕ್ಕೆ thank you. ನಾನು ನೆಕ್ಸ್ಟ್ ವ್ಲಾಗ್ ಎರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂತು ಕಾದನ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್.